ನಮಸ್ಕಾರ. ಸಚ್ ಅ ಬ್ಯೂಟಿಫುಲ್ ಡೇ ನಿ ದಯಪಂಡ ವರ್ಷ ಬರೋದುಂಡಿತ್ತೆ ಐಗೋಸ್ಕರ ಪಂಡೆ ಬ್ಯೂಟಿಫುಲ್ ಡೇ ಅದು. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಕೋಡೆ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್ ಇತ್ತದ. ಸಿಂಪಲ್ ಆಯ್ನ ಬರ್ಡೇ ಸೆಲೆಬ್ರೇಷನ್, ಕೇಕ್ ಕಟ್ಟಿಂಗ್ ಖಾಲಿ ಇತ್ತೀನಿ. ಅವು ಚೂರು ವೀಡಿಯೋ ಮಲ್ತದೆ ನಾನು ಆ ಬರ್ಡೇ ವೀಡಿಯೋ ತೂಡೆ ಬೊಕ್ಕ ಇನ್ನಿತ ವೀಡಿಯೋ ಶುರು ಮಾಡ್ಬೋದ. ಆಂಟಿ ಕುಲ್ ಆರ್ ಕಟ್ ಮಲ್ಪಡೋರ. ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಟು ಯು, ಹ್ಯಾಪಿ ಬರ್ಡೇ ಟು ಡಿಯರ್ ಶೇಖರ್, ಹ್ಯಾಪಿ ಬರ್ಡೇ ಟು ಯು. May God bless you. Pull. ಶೇಖರ್ ನಾಚಿಕೆ ಒಂದು ಬೊಚ್ಚಿ ಅರೆ ಕುಂಟು ಕೊರ್ರೆ ಉಂಟು ಡ್ಯಾನ್. ಆಂಟಿ ಪೋಲೆ ಆಂಟಿ ಆಶೀರ್ವಾದ ಮಲ್ಪಲೆ ಇದ್ದಾಯ ಮಕ್ಕಳು ಆಟ ಅಯ್ಯೋ ವಿಶು ಓ ಮಮ್ಮಿ ಪಕ್ಕು ಅಂಕಲ್ ಎಂತ ಕೇಕ್ ಬೇಕಾ? ಹೌದು ಆಡ ಮಾತಿರ್ನಲ್ಲ ಪಕ್ಕು ಅಂಕಲ್ ತಿನ್ಪಾದು ಜೇರು. ಓಕೆ ಒಂದೊಂದು ಇಂಕ ನಿಕಲ್ ನೋಟು ಶೇರ್ ಮಲ್ಪರೆಗಿತ್ತಂಡು. ದಿಸ್ ಇಸ್ ಮೈ ಫೇವ್ರೆಟ್ ಸಾಂಗ್. ಒಂದು ಸಾಂಗ್ ಪಂಡ ಇನ್ನಷ್ಟು ಬೇಕೆನ್ನ ಹೃದಯಕ್ಕೆ ರಾಮ. ಒಂದೇರ್ ಸಿಂಗ್ ಮಲ್ತ ದಿನ ಸಾಂಗ್ ಎಂಕ್ ಇಷ್ಟ ಅಂದು ಅನಿತ ಮೆನ್ಷನ್ ಮಲ್ಪೆ ತೂವೊಂದು ಪುಲೆ ಒಂದೇನೊಂಜಿ ದಿನಕ್ಕೆ 100 ಸಲ ಕೇಂಡಲ ಎಂಕ್ ನನಲ ಕೇನ್ಗ ಅಂದ ಆಪುಂಡು ಮನಸ್ಸು ಒಂಜಿ ಥರ ತೃಪ್ತಿ ತಿಕ್ಕೊಂಡು ದಾದನ ಒಂಜಿ ಸಮಾಧಾನ ತಿಕ್ಕೊಂಡು ಒಂದು ಆತು ಇಷ್ಟದ ಪದ್ಯ ಎಂಕ್ ಆಲ್ಮೋಸ್ಟ್ ಮಾತೆರೆಗ್ಲ ಗೊತ್ತು ಪುಣಿ ಪದ್ಯ. ಬಟ್ ಏರ್ನ ವಾಯ್ಸ್ಡ್ ಎಂಕ್ ಇಷ್ಟ ಪಂಡ ಮೇರ್ನನೇ ವಾಯ್ಸ್ಡ್ ಎಂಕ್ ಮಸ್ತ್ ಇಷ್ಟ. ದಿಸ್ ಇಸ್ ಮೈ ಫೇವ್ರೆಟ್ ಸಾಂಗ್. ಕಾಂಡೆ ಬರ್ಸ ಬರೋದುಂಡು. ಕಾಂಡೆ ಪಂಡ 9 ಗಂಟೆ ಅವ್ನು ಬರ್ತಂಡು ತನೀಶ್ ಪೂರ ಸ್ಕೂಲಿಗೆ ಹೋದಾತಂಡು ಜಸ್ಟ್ ಶೋಯಿಂಗ್ ಆತೆ ಒಂದು ತುಲೆ ಐ ಗೋಲ್ ಕುಲ್ಲೋಡಂದೇ ಗೊತ್ತಾ ಒಂದು ಜಿಟ್ಟೋಯ್ ಪತ್ತೊಂದು ಬೈದಿನ ಐತ ಗೊಬ್ಬುನ ಪಾಪಯ ನಾನು ಇತ್ತೆ ತಾನೇ ಸಿಟ್ಔಟ್ ದಿಕ್ಕಿನಿ ಒಂಚೂರು ಪೊಟ್ಟು ತಾಂಡು ಅಂಚ ಸಿಟ್ಔಟ್ ಪೂರ ಉಂಟೆ ಚಂಡಿ ಉಂಡು. ಯಾನ್ ನೀರು ಪಾಡ್ದು ವೈಪ್ ಮಲ್ಪುನು ಕುಂಟುಡತ್ತು ವೈಪರ್ ಉಂಡತ್ತೆ ನೀರು ನಿಂಚ ಒಂಚೂರು ವೈಪರ್ ತಿಕ್ಕೊಂಡತ್ತೆ ಐಟ್ ಪೂರ ಕ್ಲೀನ್ ಮಲ್ತದೆ. ಇದೊಂದು ಚೂರು ಚಂಡಿ ಉಂಡು. ಅಂತೂ ಶುಕ್ರವಾರ ಬಯ್ಯದ ಪೂಜೆ ಆಂಡು ವಾರಲು ಒಂದೊಂಜಿ ಪೂಜೆ ಬಯ್ಯ ಅನಗ ಮಿಸ್ ಆಯ್ಜಿಂಡ ಎನ್ನ ಮನಸ್ಸುಗುಂಡತೆ ಮಸ್ತ್ ಖುಷಿ ಆಪುಂಡು. ಒಂದೊಂಜಿ ವಿಡಿಯೋ ಕ್ಲಿಪ್ಪಿಂಗ್ ಯಾನ್ ಎಂಚ ಮಿಸ್ ಮಲ್ಪುನತೆ. ಓಕೆ ಲುಕ್ ಎಟ್ ಮೀ. ಯಾನು ದಾದಾ ಪಂಡ ಪಿದೈ ಪೋದಿತ್ತೇವೆ ಒಂದಿತ್ತು ಸ್ಯಾಟರ್ಡೇ ಬಯ್ಯ ಯಾನು ಬೊಕ್ಕ ಅಂಚನೆ ವೀಡಿಯೋ ಸ್ಟಾರ್ಟ್ ಮಲ್ತು ಬಿಟ್ಪೆ ಕಂಟಿನ್ಯೂ ಮಲ್ಪುನನೆ ಏಜಿ ಫ್ಯಾನ್ ಆನ್ ಮಲ್ತು ಬತ್ತು ಕುಲ್ಲಿನಿ. ಸೊ ಇತ್ತೆ ಫ್ಯಾನ್ದ ಶಬ್ದಲಕ್ಕೇನು ಶೆಕೇನನ್ ತೂಲೆ ಯಾನೊಂಜಿ ಮೂಲು ಏತು ಮೂಲಿತ್ತೆ ಬರ್ಸ ಬರೋದುಂಡು ಇನಿ ಒಂಚೂರು ದೊಂಬಿತ್ತನು ಸ್ಟ್ರಾಂಗ್ ಅದು ಪ್ರಾಣಲ ಯಾನೊಂಜಿ ಇತ್ಬೇಕಾರ್ದೆ. ಎನಿವೇಸ್ ಲಾಸ್ಟ್ ವೀಡಿಯೋಡು ಯಾನಿಕಲೆ ವಿಟಮಿನ್ ಇ ಕ್ಯಾಪ್ಸ್ಯೂಲ್ದ ಬಗ್ಗೆ ಬಂದಿದ್ದೆ. ಅವು ಸ್ಕಿನ್ನಿಗೆ ಮಸ್ತ್ ಎಡ್ಡೆ ಅಂಡ್ ಬಟ್ ಸ್ಕಿನ್ ಹಿಡ್ದಿಲ್ಲ ಐತೊಟ್ಟಿಗೆ ಸ್ಕಿನ್ನಿಗ್ಲ ಎಡ್ಡೆ ಐತೊಟ್ಟಿಗೆ ಹೇರಿಗಂತೂ ಮಸ್ತ್ ಯೂಸಸ್ ಉಂಡು. ಯಾನು ಎಂಚನ ಸ್ಕಿನ್ನಿಗೆ ಪಾಡ್ಲೆ ಅಂಚ ಇಂಚ ಅನ್ಪಂತೆ ಬಟ್ ಹೇರಿಗೆ ಅವಲಪ್ಪ ನೋಡಿತ್ತನತೆ. ಸೊ ಅವೇನು ಯಾನಿತ್ತೆ ಇನ್ನಿತ ವೀಡಿಯೋಟ್ ಪನ್ಪೆ ಓಕೆನಾ. ವಿಟಮಿನ್ ಇ ಉಂಡತೆ ಕುಜಲಿಗೆ ಪಾಂಡ ಫಸ್ಟ್ ಆಫ್ ಆಲ್ ನಿಕಲ ಬ್ಲಡ್ ಸರ್ಕ್ಯುಲೇಷನ್ ಎಡ್ಡೆ ರೀತಿ ರಾಪುಂಡು ಅವಾಯ್ ಬೊಕ್ಕ ನಿಕಲೆ ಒಂಜಿ ಬ್ಯೂಟಿಫುಲ್ ಆ್ಯಂಡ್ ಶೈನಿಂಗ್ ಆಯ್ನ ಕುಜಲ್ ತಿಕ್ಕುಂಡು. ಅಂಚನೆ ಹೇರ್ ಬ್ರೇಕಿದ ಸಮಸ್ಯೆ ಇತ್ತಂಡ ಅವು ಕಡಿಮೆ ಆಪುಂಡು. ಬೊಕ್ಕ ಇತ್ತೆ ಕೆಲವೇರಿಗೆ ಮಾತ ಹೇರ್ ಸ್ಟೈಲ್ ಮಲ್ಪುನ ಮಸ್ತ್ ಅಭ್ಯಾಸ ಒಪ್ಪುಂಡು. ಪಂಡ ಆಕುಲು ಬ್ಲೋ ಡ್ರೈ ಯೂಸ್ ಮಲ್ತಂದು ಬೇರು ಕುಜಲ್ ಒಂಜಿ ನೀಟಾಗಿ ಸೆಟ್ ಆದು ಕೊಡತ್ತೆ ಐಗೋಸ್ಕರ
ಬ್ಲೋ ಡ್ರೈ ಯೂಸ್ ಮಲ್ತದ್ದು ಸೆಟ್ ಮಲ್ಪೇರು ಅಥವಾ ಐನಿಂಗ್ ಮಾತ ಮಲ್ತೊಂದುಪ್ಪೇರು ಇಜಿನ ಕಲರಿಂಗ್ ಪಾಡಪ್ಪ ಒಂದುಪ್ಪೇರು ಇಜಿನ ಕೆಲವುದಕ್ಕೂ ಉಂಡತೆ ಇಂಚ ಪಿದಾಯಿ ಪೋಪೇರು ಮಸ್ತ್ ಅಕ್ಕಳು ಪೊಲ್ಯೂಷನ್ ಎಪ್ಪೇರು ಪಿದಾಯಿಡೆ ಜಾಸ್ತಿ ಬೇಲೆ ಉಪ್ಪುನು ಸೊ ಪೊಲ್ಯೂಷನ್ ದಾಸ್ರ ನಿಕ್ಕೆಲ್ಲ ಹೇರ್ ಡ್ಯಾಮೇಜ್ ಆದಪ್ಪುನತೆ ಸೊ ಅಂಚಿನಕ್ಕಲು ವಿಟಮಿನ್ ಇ ಪಾಂಡ ಯು ವಿಲ್ ಸಿ ದ ಡಿಫ್ರೆನ್ಸ್ ಮಸ್ತ್ ಡಿಫ್ರೆನ್ಸ್ ತೂಪರು ನಿಕ್ಕಲು ಫ್ರಿಝಿ ಹೇರ್ ಇತ್ತಿನ ಮಾತ ಮಸ್ತ್ ಶೋಕ್ ಆಪುಂಡು ಒಂಜಿ ಶೈನಿಂಗ್ ತಿಕ್ಕುಂಡು ಹೇರ್ ಗ್ರೋತ್ ಎಡ್ಡೆ ರೀತಿಡ್ ಆಪುನ ಮಾತ ತೂಪರ್ ನಿಕ್ಕುಲು ನೆನ್ ಮಾತ ನೋಟಿಸ್ ಮಲ್ಪರು ಬೊಕ್ಕ ಈ ಸ್ಕ್ಯಾಲ್ಪ್ ಕೆಲವುದಕ್ಕೆಲ್ಲ ಮಸ್ತ್ ಡ್ರೈ ಉಪ್ಪುಂಡು ಹೆಂಗೆ ಕೈ ಬಚ್ಚುಡು ಐ ಆಮ್ ಸೋ ಸ್ಕ್ಯಾಲ್ಪ್ ಉಂಡತೆ ತೋಜುವಾಯ್ತಾ ಸ್ಕ್ಯಾಲ್ಪ್ ಮಸ್ತ್ ಡ್ರೈ ಉಪ್ಪುಂಡಕ್ಕಲ್ಲ ಪಣ ಒಂಜಿ ಥರ ಡ್ರೈ ಕಿರ್ಬರೆ ಮಾತ ಕಿರ್ಮೊಂದು ಉಪ್ಪೇರು ಮಸ್ತ್ ಡ್ರೈ ಉಪ್ಪುಂಡು ಸೊ ವಿಟಮಿನ್ ಇ ಯೂಸ್ ಮಲ್ತಿನ ನಿಕ್ಕೆಲ್ಲ ಡ್ರೈನೆಸ್ ಅವು ಮಾತ ಕಡಿಮೆ ಆಪುಂಡು ಓಕೆನಾ ನಿಕ್ಕಲು ಡ್ರೈ ಮಲ್ಪಲೈತೆ ಎಂಚ ಯೂಸ್ ಮಲ್ಪುನ್ ಪಂಡ ಒಂಜ ವಿಟಮಿನ್ ಇ ಉಂಡತೆ ಫ್ಯಾನ್ ಆಫ್ ಮಲ್ಪೆ ನಿಕ್ಕಲೆ ಕೇನಂದು ವಿಟಮಿನ್ ಇನ ನಿಕ್ಕಲು ಡೈರೆಕ್ಟ್ ಸ್ಕ್ಯಾಲ್ಪ್ಗೂ ಹೇರಿಗೆ ಮಾತ ಪಾಡೋಲಿ ಇಜ್ಜಿಂಡ ನಿಕ್ಕಲು ಹೇರ್ ಆಯಿಲ್ ಯೂಸ್ ಮಲ್ತೊಂದಿತ್ತಾಡ ಕೊಕೊನೆಟ್ ಆಯಿಲ್ ಕ್ಯಾಸ್ಟರ್ ಆಯಿಲ್ ಕೆಲವೇರು ಬಾದಾಮ್ ಆಯಿಲ್ ಮಾತ ಯೂಸ್ ಮಲ್ಪೇರೆ ಐ ತೊಟ್ಟು ಉದೆಲ್ಲ ಮಿಕ್ಸ್ ಮಲ್ತದ್ದು ಪಾಡೋಲಿ ಹೆಲ್ಪ್ ಮಲ್ಪುಂಡು ಇದು ಕ್ಯಾಸ್ಟರ್ ಆಯಿಲ್ ಯೂಸ್ ಮಲ್ತುಂಡ ಯಾನ್ ಡೈರೆಕ್ಟ್ ಅದು ಕ್ಯಾಸ್ಟರ್ ಆಯಿಲ್ನ ಸೀದಾ ಪಾಡ್ಲೆಂದು ಎರೆಗ್ಲ ಪನ್ಪುಜಿ ದಾಯ್ಪಂಡ ಕ್ಯಾಸ್ಟರ್ ಆಯಿಲ್ ಪಂಡ ಅರ್ಲೆಣ್ಣೆ ಉಂಡತೆ ಅವು ಮಸ್ತ್ ತಿಕ್ಕದು ಉಪ್ಪುಂಡು ಅವು ಒಂಜಿ ಥರ ನಿಕ್ಕಲಿಗೆ ಮಸಾಜ್ ಮಾತ ಮಲ್ಪರ ಆಪುಜಿ ಅಪ್ಲೈ ಸರಿಯಾದ ಮಲ್ಪರ ಆಪುಜಿ ನಿಕ್ಕು ಲೇಪಲ ಕ್ಯಾಸ್ಟರ್ ಆಯಿಲ್ ಯೂಸ್ ಮಲ್ತಾಡ ಈ ತೊಟ್ಟಿಗೆ ತಾರೆದೆಣ್ಣೆಲ್ಲ ಮಿಕ್ಸ್ ಮಲ್ಪಲೆ ರಡ್ಡುಲ ಮಿಕ್ಸ್ ಮಲ್ತು ಪಾಡ್ಲೆ ಅಪ್ಪಾಗೈತ ತಿಕ್ನೆಸ್ ಒಂತೆ ಕಡಿಮೆ ಆಪುಂಡು ನಿಕ್ಕಲಿಗೆ ಮಸಾಜ್ ಮಾತ ಮಲ್ಪರೆ ನೀಟದು ಅಪ್ಲೈ ಮಲ್ಪರೆ ಸುಲಭ ಆಪುಂಡು ಕ್ಯಾಸ್ಟರ್ ಆಯಿಲ್ ಇಸ್ ರಿಯಲಿ ಗುಡ್ ಕುಜಲ್ಗೆ ಗೊತ್ತಾಂಡೆ ಥಿಕ್ಕಲ್ಲಿ ಬರ್ಪುಂಡು ಕುಜಲ್ ಬಟ್ ಕ್ಯಾಸ್ಟರ್ ಆಯಿಲ್ ದೊಡ್ಡ ದದಾಣಲ್ಲಿ ಒಂಜಿ ಎಣ್ಣೆ ತಾರೆದೆಣ್ಣೆ ಮಿಕ್ಸ್ ಮಲ್ಪೋಡು ಆಪುಂಡು ಸೊ ನಿಕ್ಕುಲ್ ಒವೇ ಹೇರ್ ಆಯಿಲ್ ಯೂಸ್ ಮಲ್ಪಲೆ ಐತೊಟ್ಟಿಗೆ ಒಂಚೂರು ವಿಟಮಿನ್ ಇಲ ಆ್ಯಡ್ ಮಲ್ಪಲೆ ಯು ವಿಲ್ ಸೀರಿಯಸ್ಲಿ ಸಿ ದ ಡಿಫ್ರೆನ್ಸ್ ನಿಕ್ಕಲಿಗೆ ಗೊತ್ತಾಪುಂಡು ಬಟ್ ಏಪನ ಅಪರೂಪಗೊರ 4 ತಿಂಗಳ್ಗೊರ ಒಂಜಿ ಸಲ ವಿಟಮಿನ್ ಇ ಪಾಡ್ದೆ ಅಂತ ಅಲ್ಲ ಡಿಫ್ರೆನ್ಸ್ ತುಯ್ಜಿ ಪಂಡ ಅವು ಅಪ್ಪುಜಿ ನಿಕ್ಕುಲು ಅಪಗಪ್ಪಗ ಯೂಸ್ ಮಲ್ಪೋಡು ವಾರಗ್ 2 ಸಲ ನಿಕ್ಕುಲು ಯೂಸ್ ಮಲ್ಪನ ಹೇರ್ ಆಯಿಲ್ ದೊಟ್ಟು ವಿಟಮಿನ್ ಇಲ ಯೂಸ್ ಮಲ್ಪಲೆ ಇಜಡೆ ಡೈರೆಕ್ಟ್ ವಿಟಮಿನ್ ಇನ ಯೂಸ್ ಮಲ್ಪಲೆ ಯಾನು ಯೂಸ್ ಮಲ್ಪೊಲಿ ಅಂದಾಂಡ ಬೊಕ ಕೆಲವೊಂಜಿ ಮಾತ ಇತ್ತೆ ಶ್ಯಾಂಪೂ ಮಾತ ಬೈದುಂಡು ತೂಕ ಎಂಕ್ ಓ ಮಾತ ಶ್ಯಾಂಪೂಸ್ ಗೊತ್ತು ನೈತ ಪಿಕ್ಚರ್ಸ್ ಆ್ಯಡ್ ಮಲ್ಪೆ ತೂಲೆ ನಿಕ್ಕುಲು ಒಂದು ಮಾತ ನಿಕ್ಕಲಿಗೆ ಆನ್ಲೈನ್ ತಿಕ್ಕೊಂಡು ಈ ಮಾತ ಶ್ಯಾಂಪೂಸ್ಡು ವಿಟಮಿನ್ ಇ ಆ್ಯಡ್ ಆತನು ಸೊ ಅವನ್ನೆಲ್ಲ ನಿಕ್ಕುಲು ಯೂಸ್ ಮಲ್ಪೊಲಿ ಹೆಲ್ಪ್ ಮಲ್ಪುಣು ಅಂತೆ ಅಂಚ ಬೊಕ್ಕ ಈಜಿಂಡ ನಿಕ್ಕುಲು ರಿಸರ್ಚ್ ಮನ್ಪುಲಿ ಓವೋ ಮಾತ ಶ್ಯಾಂಪೂಸ್ ಉಂಡು ಐತ ಬಗ್ಗೆ ಒಂಚೂರು ರಿಸರ್ಚ್ ಮಲ್ತದೆ ವಿಟಮಿನ್ ಇ ಉಪ್ಪು ನಂಚಿನ ಶ್ಯಾಂಪೂನು ಎದ್ದೆತ್ತನೊಲಿ ಅದರ್ವೈಸ್ ಯಾನ್ ತೊಚ್ ಪದಿನ ಈ ಶ್ಯಾಂಪೂನು ಯೂಸ್ ಮಲ್ಪಲಿ ಆನ್ಲೈನ್ ಪರ್ಚೇಸ್ ಮಲ್ಪಲಿ ಓಕೆನಾ ಪ್ರಮೋಷನ್ ವೀಡಿಯೋ ಅಂತೂ ಸತ್ಯಲ್ಲ ಅತಿ ಶ್ಯಾಂಪೂದ ಬಗ್ಗೆ ಬಟ್ ವಿಟಮಿನ್ ಇ ನಿಕ್ಕಲೆಗೆ ಕೆಲವರಿಗೆ ಮಾತ ಹೇರ್ ಪ್ರಾಬ್ಲಮ್ ಮಸ್ತ್ ಉಪ್ಪುಣ ಕಲೆಗೆ ಹೆಲ್ಪ್ ಆವಡು ಪನ್ಪುನ ಇಂಟೆನ್ಷನ್ ಪನೊಂದುಲೆ ಫ್ರಿಝಿ ಹೇರ್ ಡ್ರೈ ಹೇರ್ ಆ ಕುಜಲುಡು ಒಂಜಿ ದಾಲ ಇಜ್ಜಿ ದಾದನೋ ಶಕ್ತಿ ಇಜ್ಜಿ ಒಂಜಿ ಥರ ರಫ್ ಉಂಡು ಡ್ರೈ ಸ್ಕ್ಯಾಲ್ಪ್ ಉಂಡು ಹೇರ್ ಗ್ರೋತ್ ಸರಿ ಆವೊಂದಿಜ್ಜಿ ಅಂಚ ಮಾತ ಸಮಸ್ಯೆ ಇತ್ತಿನ ವಿಟಮಿನ್ ಇ ಇಸ್ ದ ಸೊಲ್ಯೂಷನ್ ನಿಕ್ಕಲಿಗೆ ಹೆಲ್ಪ್ ಆವಡನ್ ಪನೊಂದುಲೆ ಓಕೆ ಕೆಲವರ ಎನ್ನ ಟಂಗ್ ಉಂತುನೇ ಇಜ್ಜಿ ಕಂಟಿನ್ಯೂಸ್ ಅದು ಪಾತೆರೋ ಒಂದು ಎಪ್ಪುಡು ಬಟ್ ಆಯ್ನಾತಿ ನವಿನ್ ಕಂಟ್ರೋಲ್ ಮಲ್ಪೆ ಎನಿವೇಸ್ ಈ ವಿಡಿಯೋ ನಿಕ್ಕಲಿಗೆ ಹೆಲ್ಪ್ ಆವಡಂದು ಇನ್ನಿತ ಈ ಇನ್ಫಾರ್ಮೇಟಿವ್ ವಿಡಿಯೋ ನಿಕ್ಕಲಿಗೆ ಒಂದು ಚೂರು ಆಂಡಲ ಹೆಲ್ಪ್ ಆವಡಂದು ಹೇರ್ ಸಮಸ್ಯೆ ಇತ್ತಂಡ ಎನ್ನ ಈ ವಿಡಿಯೋ ದಾಸ್ರ ನಿಕ್ಕಲ ಸಮಸ್ಯೆ ಮಾತ್ರ ಸರಿ ಆವಡ ಪನ್ಪುನ ಉದ್ದೇಶ ಸೊ ಈ ವಿಡಿಯೋ ಇಡೆಗೆ ಎನ್ ಮಲ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರತಿಕ್ಕುವೆ ಬೇತೆದಾದ ಆಂಡಲ ಇಂಚಿನ ಆಂಡಲ ಇನ್ಫಾರ್ಮೇಟಿವ್ ವಿಡಿಯೋ ಬೋಡಿತ್ತಿನ ಕಮೆಂಟ್ ಸೆಕ್ಷನ್ ಉಂಡು ಅಲ್ಪ ಕಮೆಂಟ್ ಮಲ್ತದ ಪಲ್ಲೆ ರೀಸೆಂಟ್ ಅದು ಮೇಕಪ್ ವಿಡಿಯೋ ಮಲ್ಪಲೆ ಬಂದಿತ್ತಾರೆ ಐ ಹ್ಯಾವ್ ಡನ್ ಇಟ್ ಆಲ್ರೆಡಿ ತೂತು ಜೋಡು ಪೋದು ತೂಲೆ ಇಂಚನೆ ಬೇತೆ ಅದಾಂಡಲ ಇನ್ಫಾರ್ಮೇಟಿವ್ ವಿಡಿಯೋಸ್ ಬೋಡಿತ್ತಿನ ಮೋಟಿವೇಶನಲ್ ಸ್ಪೀಚಸ್ ಬೋಡಿತ್ತುಂಡ ಲೆಟ್ ಮಿ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್ ಸೊ ದ್ಯಾಟ್ಸ್ ಆಲ್ ಪಿರ ತಿಕ್ಕುವೆ ಆಯ್ನಾತ್ ಬೇಗ ಬೊಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಈ ವಿಡಿಯೋ ಇಷ್ಟ ಆಯ್ತಿನ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಬೈ